enkel la sai la pitadni min kanaro ate eppo ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೇ ಅಂಚ ಸಾಗರ ಮೀನ್ ಕನ್ಪೆ ಬಂದಿರ್ ಮುಲ್ಪನೆ ಮಾರ್ಕೆಟ್ ಉಂಡು ನಿಯರ್ ಬೈ ಅಂಚ ಯಾಲ್ನ ಸಾಯಿಲ ಪಿದಡ್ನಿ ತೂವರ ದಾದ ಒಂದು ಮಾರ್ಕೆಟ್ ಉಂಡು ಅಂಚ ವೀಡಿಯೋ ಮನ್ಪುಗ ಅನ್ನಾಡಿ ಸಾಯಿ ಫ್ರಂಟ್ ಕುಲ್ಲರ್ ಇಚ್ಚಿ ಪೊಲೀಸ್ ನೆರ್ಪೇರು ಪೂಲಿರ್ ಬ್ಯಾಕ್ ಪೂಲೆ ಮಮ್ಮಲ್ಲ ಬ್ಯಾಕ್ ಬರ್ಪೇರು ಓಕೆನಾ ಹಾಂ ಫ್ರಂಟ್ ಕುಲ್ಲರ್ ಇಚ್ಚಿ ಪೊಲೀಸ್ ಇರ್ತನ ಪತ್ತೊಂದು ಕೊಂಡು ಪೇರಿದ್ದೇರೆ మమ్మల్న పప్పల్న పతంగొన పేరు పింజు జైర టాట దూర ఫిష్ కనార దూర ఒపినీర మిమ్మి కనార దూర ఒపినీర గిస్సి ఇచ్చి ఏచల గిస్సి మిమ్మి కనార పొప్పినీరు దూర ఒపిని దూర పొప్పిని టాట పొప్పరేరు హాట్ ఉండతే హాట్ ఎంచ అనిపిని వెరీ హాట్ అవుట్ సైడ్ పన్నే ಇದು 39 ಡಿಗ್ರಿ ಉಂಡು ಮಸ್ತ್ ಬೆಚ್ಚ ಉಂಡು yes ಕಬೀಚ ಇಂದು ಹಿದ್ದದ ಮಾರ್ಕೆಟ್ ಅದು ಮಲ್ಲ ಇಜ್ಜ ಅಂದದೆ ಓ ಮುಲ್ ತೆರಿಫಾತಲ್ಲ ಅಪ್ಪಣ ಮಲ್ಲ ಅವತ್ತೆ ಎಂಕಲ್ನ ಬಹರೇನ್ ದ ಗಲ್ಲಿ ತೂಲೆ ಬಹರೇನ್ ದ ರಿಫಟ್ ಉಪ್ಪುನ ಗಲ್ಲಿಂದ ಬೆಚ್ಚ ಉಂಡು ಏನು ಡೋಲ್ ಫಿಶ್ ಆತ ಇಲ್ಲಿ ಉಪ್ಪುಂಡೆ ಏನು ಅವು ಐತಿಗೆ ಓ 1 kg ಎಟ್ಟಿಗೆ ತೊಂಡ ಏತವು 1 ಕಿಲೋ 3 ದಿನಾರ हाँ फिर टच मन बोले ಸಾಯಿಗೆ ಮೀನು ಪತ್ತೋಡು ಬಂಡೆ ಆಯ್ಕೆ ಶಾಪ್ದಾರ ಆಯ್ತು ಮೀನು ಕೊಡ್ತಾರೆ ಥ್ಯಾಂಕ್ ಯು ಬಲ್ಲೆ ಶಾರ್ಕ್ ಉಂಡು ಶಾರ್ಕ್ ಅಲ್ಲೇ ಮೂಲ ಶಾರ್ಕ್ ಮೂಲ ಅಲ್ಲೇ ಮೂಲ ಇನ್ನು ಶಾರ್ಕ್ ಆಗ ಡಾಲ್ ಫಿಶ್ ಬೋರ್ಡ್ಗೆ ಡಾಲ್ ಫಿಶ್ ಪಂಪಿನಿ ಎಂದು ಶಾರ್ಕ್ ಅಪ್ಪೋ ಶಾರ್ಕ್ ಎಂಕಲ್ ನಾ ಮೀನ್ಗೆ ತಂದಾಂಡ ಅಂಚ ನೆಕ್ಸ್ಟ್ ಡೋರು ವೆಜಿಟೇಬಲ್ ಮಾರ್ಕೆಟ್ ಅಮ್ಮ ಕಾಲ್ ಮಾಡಿ ಕೇಳ
ಗ್ರೇಪ್ಸ್ ಇಜ್ಜಿ ಮಮ್ಮ ಚೆರಿಗೆ ತೊಂಡೆ ಅಂದು ಚೆರಿಗೆ ತೊಂಡರಲ್ಲೇ ಮಮ್ಮ ಚೆರಿಗೆ ತೊಂಡೆ ನಂಬರ್ ಬಲಿ ಇಂಕಲ್ನ ಏನ ಮೀನ್ ಪುರಾಗೆ ತೊಂದಾಂಡ ಪೋಂದುಲ್ಲ ಇಲ್ಲಾಗ ಮೀನ್ದಲ್ಲ ಮಸ್ತ್ ಇಜ್ಜಾಂಡ ಲೇಟ್ ಆಂಡ ಇಂಕಲ್ ಬನ್ನಾಗ ಅಂಚ ಖಾಲಿ ಏನ ಎಟ್ಟಿಲ ಏನಾಗೆ ತೊನ್ನೆ ಎಟ್ಟಿಲ ಏನ ಅಂಜಲ್ಲ ಅಂಚ ಸುರ್ಮಾಯಿ ಪನ್ಪೇರ ಊರುಡು ಕಮ್ಮಿಯ ಮೂಲ್ ಕಮ್ಮಿ ಮೀನಗ ಗೊತ್ತಜ್ಜಿ ಕಿಂಗ್ ಫಿಶ್ ಪಂಡ ಅಂಜಲ್ 1 kg 3.5 ಮೂಜರ ದಿನರ ಊಡ್ದ ಆಲ್ಮೋಸ್ಟ್ 700 rupees ಅಂತ ಬೊಕ್ಕ ಎಟ್ಟಿಗ 1 kg ಪಂಡ ಕ್ಲೀನ್ ಮನ್ಪಂದಿನ 1 kg ಮೂಜಿ ದಿನರ ಸೊ ಇಂಟು 200 ಅಪ್ಪನ ಅಂದ ಸೊ 600 ಹೆಂಗೆ ಗೊತ್ತಜ್ಜಿ ಊರುಡು ಕಮ್ಮಿ ಮೂಲ್ ಕಮ್ಮಿ ಅಂದ ಗೊತ್ತಿತ್ತು ನೋಡಿ ಪಲ್ಲೆ ಮತ್ತೆ ಸಾಯ್ ಏನ ಮಿಮ್ಮಿಗಂತಾರ ಏನ ಮಿಮ್ಮಿಗಂತೀನಿ ಡಾಲ್ ಫಿಶ್ ಕಂತಾರೆ ಏತ್ ಕಂತಾರೆ ಡಾಲ್ ಫಿಶ್ 2 ಕಂತಾರೆ ಡಾಲ್ ಫಿಶ್ ದ ಮಮ್ಮನ್ ಕಂತಾರೆ ಮಮ್ಮ ಡಾಲ್ ಫಿಶ್ ಕಂತೀನಿ ಬೊಕ್ಕದ ಅಲ್ಲಿ ಒಂದು ವೆಜಿಟೇಬಲ್ಸ್ ಬೊಕ್ಕ ಚೆರಿ ಏನಕ್ಕಂತೀನಿ ಇದಿರೇಗ ಗ್ರೇಪ್ಸ್ ಚೆರಿಗೆ ಬೊಕ್ಕ ಸಾಯಿಗೆ ಚೆರಿ ತೂತ್ ಕೇಕ್ ಬೊಡ್ಚ ಕೇಕ್ ಚೆರಿ ಸಾಯಿ ಮಾರ್ಕೆಟ್ ಪೋದು ಚೆರಿ ಪತ್ತೊಂಬ ಇದ್ದೀರ ಅವೇನು ತಿನ್ನೊಂದುಲ್ಲೇರ ಕ್ಲೀನ್ ಮಂತದತೆ ಬೋಡಕ್ಕೆಲ್ನೆ ಪೂರರೆಗ್ಲ ಇಂದು ಸ್ಪೈಡರ್ ಹತ್ತು ಚೆರಿ ಆಯ್ತು ಸೀಡ್ದಿತ್ತು ಕೊರೋಡ ಕಕ್ಕ ತಾವು ಸೀಡ್ ಆಯ್ತಾ ಸೀಡ್ ಹಾಂ ಏನ ಎಡ್ಡೆ ತುಕೆಂತಿಲ್ಲಿಂದ ಎಡ್ಡೆ ಉಂಡ ತುಲೆ ಅತ್ತಿಂದ ಎಡ್ಡೆ ಉಂಡ ತುಲೆ ಒಂದು ಬೇತ ಸಾಯಿಗೆ ಚೆರಿ ಇಷ್ಟ ಇದೆ ತಿನ್ಲಿ ಅಂಕಲ್ನ ಈವ್ನಿಂಗ್ ಸ್ನ್ಯಾಕ್ ಸಿನಿಮಾನ್ ರೋಲ್ ಏನಪ್ಪ ಏನೇ ಏನೇ